ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನ ಅಂಚಿತ್ತಿನ ಅಟ್ಟಿಲ್ ಭಾರಿ ಒಂಜಿ ಶೋಕದ ಖಾರದ ಅಟ್ಟಿಲ್ ಅವು ಬೊಕ್ಕ ದಾಲ ಅತ್ ಚಿಕನ್ ಉರುವಲ್ ಮಲ್ಪೊಡು ಪಂಡದು ನಮಕ್ ಮಸ್ತ್ ಸಮಯಡಿಂಚಿ ರಿಕ್ವೆಸ್ಟ್ ಬರೋಂದಿತ್ತಂಡು ಆಣ ನಮಕ್ ಒಂತೆತ್ ಮಸ್ತ್ ಕಡೆಸಂಡು ಸರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯೋಂಗ ನಮ್ಮ ಮಲ್ಪ ಒಂಜರೆ ಕಿಲತಾತ ಚರ್ಮ ದೀದಿನ ಕೋರಿ ಗಲಸೊಂದುಲ್ಲ ನೆಟ್ಟೆ ಸಂಕ ಇಜ್ಜಿ ಪಲ್ಲೆ ಇಜ್ಜಿ ಒಂಜಿಯಲ್ಲಿ ಚಮಚೆಡು ಪತ್ತು ನಾತ್ ಮಂಜಲ್ ಈ ಅಟ್ಟಿಲು ಪುಡಿ ಮಸಾಲೆ ಪಂಡ ರಡ್ಡೆ ಒಂಜಿ ಮಂಜಲ್ ಕುಡೊಂಜಿ ಗರಂ ಮಸಾಲೆದ ಪುಡಿ ನಮ್ಮ ಮುಲ್ಪ ಒಂಜಿ ಮಲ್ಲ ಚಮಚೆಡು ಪತ್ತು ನಾತ್ ಗರಂ ಮಸಾಲೆದ ಪುಡಿ ಗಲಸೊಂದುಲ್ಲ ಸುಮಾರು ರಡ್ಡೆ ಹಿಡ್ದು ರಡ್ಡರ ಮಲ್ಲ ಚಮಚೆಡು ಪತ್ತು ನಾತ್ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ಲಿಂಬೆನ ಪುಂಟದ ರಸದೆತ್ತಿ ಒನ್ಲೆ ನಮ್ಮ ಕಂಡಾಪಟ್ಟೆ ಖಾರ ತಿನ್ಪಿನಕಲು ನಮ್ಮ ಮುಲ್ಪ ನಲ್ಪ ಬ್ಯಾಡ್ಗಿ ಮುಂಚಿ ಗಲಸೊಂದುಲ್ಲ ಮುಪ್ಪ ಮಸಾಲೆ ಮಲ್ಪನಗ ಅಂಚನೆ ಪತ್ತು ಒಗ್ಗರಣೆಗೆ ನಮ್ಮ ಆತ ಪಾಡೊಂದುಲ್ಲ ಪಂಡದ ನಿಖಲ್ ಆತ್ ಪಾಡೋಡೊಂದು ಇಜ್ಜಿ ನಿಖಲ್ ಖಾರ ಕಡಿಮೆ ತಿನ್ಪಿನಕಲ್ಲ ಅಂಡ ಇರುವ ಮಸಾಲೆ ಪಾಡ್ಲೆ ಅಂಚನೆ ಐನು ಒಗ್ಗರಣೆ ಪಾಡ್ಲೆ ಈ ಅಟ್ಟಿಲ್ಡ್ ಬೇಸೊಪ್ಪದ ಪ್ರಮಾಣ ಜಾಸ್ತಿ ರಡ್ಡು ಮಲ್ಲ ಚಮಚೆಡು ಪತ್ತು ನಾತ್ ಗೇರು ಬೀಜ ಏತು ಬೊಡ್ಡ ಆತ್ ಪಾಡೋಲಿ ನಮ್ಮ ಮುಲ್ಪ 50 ಗ್ರಾಮ್ಸ್ ತಾತ್ ಗೇರು ಬೀಜ ಗಲಸದ ಉಪ್ಪು ರುಚಿಕ್ ತಕ್ಕ ಈ ಅಟ್ಲಿಗೆ ನಿಕ್ಕಲು ಬೆಣ್ಣೆ ಅಥವಾ ನೆಯ್ ಪಾಟ್ರೆ ತೂಲೆ ಎಣ್ಣೆ ಬುಡ್ಚಿ ನಮ್ಮ ಮುಲ್ಪ 100 ml ದಾತ್ ನೆಯ್ ಗಲಸೊಂದಿಲ್ಲ ಸುರುಕಾದ ಕೋರಿನ ಮ್ಯಾರಿನೇಟ್ ಮಲ್ಪಗ ಆಯ್ಕೆ ಬೋಡಾದ ಇಂಚಿನೊಂದು ತೋಪ್ತಿತ್ತೊನ್ಲೆ ಇತ್ತೆ ಸದ್ಯಗೂ ಮೂಜಿಯಲ್ಲಿ ಗೀಸೆಲ್ ಚಮಚಿದಾತ ಉಪ್ಪಾಡ್ಗ ಒರಿದ್ನ ಬಕ್ಕ ಪಾಂಡಾಂಡ್ ಇತ್ತೆ ಮಂಜಲ್ ಪಾಡ್ಲೆ ಇತ್ತೆ ಲಿಂಬೆದ ರಸ ಮೈಪ್ಲೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಇತ್ತೆ ಗರಂ ಮಸಾಲೆದ ಪುಡಿ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಒಂತೆ ಕೋರ್ದ ತುಂಡು ಪಾಡ್ದು ಮಸಾಲೆಡ್ ಲಾಯ್ಕ್ ಕೋಟ್ ಮಲ್ಪಲೆ ಕೋಡ್ದ ಮಿತ್ತಡು ಮಾತ್ರ ಅತ್ತ ಇಡೇಕಗಲ ಮಸಾಲೆ ಪೋಪಿಲಕ್ಕ ಕೋಟ್ ಮಲ್ಪಲೆ ಇತ್ತೆ ಮಸಾಲೆಡೆ ಕೋಟು ಮಲ್ತ ದೀತಿನ ಚಿತ್ತಿನ ಕೋರಿನ ಕಡಿಮೆ ಅರ್ಧ ಗಂಟೆ ಆಂಡಲ ಇಂಚಿನ ದೀಲೆ ಇತ್ತೆ ಕೆಂಪೊಂಚಿನ ಬ್ಲಾಂಚ್ ಮಲ್ಪುನಿ ಪಂಡ ಒಂತೆ ನೀರಿಡು ಕೊತ್ಪಾವುನಿ ಒಂತೆ ದುಂಬು ಪಂಡಿಲಕ್ಕನೆ ನೆಟ್ಟು ಮುಪ್ಪ ಬ್ಯಾಡ್ಗೆ ಮುಂಚಿಂಡು ಒರಿದ್ನ ಪತ್ತು ನಮ್ಮ ಕಾಯಾವನಗ ಗಲಸುವ ಇದು ಒಂಜಿ ಮರ್ಗಿಲ್ಡ್ ಕೆಂಪು ಮುಂಚಿ ಕೊದ್ದಿಯೊಂದು ಉಪ್ಪನಗ ಕೊಡೊಂಜಿ ಮರ್ಗಿಲ್ಡ್ ಬೇಸೊಪ್ಪು ಗೇರು ಬೀಜ ಬಕ ಒರಿದ್ನ ಕೆಂಪುಂಚಿ ಕಾಯಾಗ ಐಕ್ ಬೋಡಾದ ಒಂಜಿ ಬೋಗೋಣಿ ತೂಟುದಿಲೆ ಇತ್ತೆ ಬೇಸಪ್ಪಡು ಅಂತ ಪಸತಾಂಶ ಉಪ್ಪು ನೆಟ್ ದಾವ್ರ ನಮ್ಮ ಬೇಸಪ್ಪು ಇತ್ತಿನ ಪಾಡೊಂದುಲ್ಲ ನೆಯ್ ಪಾಡೋಡು ದುಂಬು ಇತ್ತೆ ಪಸತಾಂಶ ಆಜ ಮುಟ್ಟಲ್ಲ ಬೇಸೊಪ್ಪುನು ಅಂತ ಪತ್ಪುಲೆ ಇತ್ತೆ ಬೇಸೊಪ್ಪುಡಿತ್ನ ಪಸತಾಂಶ ಆಜ ಒಂದು ಬನ್ನಗ ನೆಯ್ ಮೈಪ್ಲೆ ಇತ್ತೆ ಬೇಸೊಪ್ಪುನು ನೇಟು ಅಂತೆ ಲಾಯ್ ಕಾಯಲೆ ಇತ್ತೆ ಗೇರ್ ಬೀಜ ಪಾಡ್ದು ಲಾಯ್ ಕಾಯಲೆ ಇತ್ತೆ ಒರಿದ್ನ ಪತ್ತು ಕೆಂಪು ಮುಂಚಿ ನೆನಪುಂಡತ್ತೆ ಆಯ್ತ ಚೊಟ್ಟು ದೆತ್ತದ ಪಾಡ್ಲೆ ಇತ್ತೆ ಗಮನ ಬಾಜನ ದಂಚಿ ಉಪ್ಪಡ್ ಗೇರು ಬೀಜ ಏಪ ಕರೆಂಟುಣು ಪನೀರೆ ಸಾತೆಜ್ಜಿ ಇತ್ತೆ ಪೂರೆಲ್ಲ ದೆಪ್ಪಲೆ ಜಾಸ್ತಿ ಕರೆಂಟಾದ ಕಾಯವನ ಅಗತ್ಯಜ್ಜಿ ದಾಯಪಂಡ ಬಕ ಕೋರ್ದೊಟ್ಲ ಕಾಯುಂಡತೆ ಇತ್ತೆ ನೀರಿಡು ಕೊತ್ಪದ ಈತಿನ ಕೆಂಪುಂಚಿ ಚಪ್ಪೆ ಆಯ್ ಬಕ್ಕ ಒಂಜಿ ಬ್ಲೆಂಡರ್ ಜಾರಡ್ ಆಯ್ತ ನೀರನ್ನು ಅರ್ಥದೆತ್ತೊನ್ಲೆ ಇತ್ತೆ ಕಡೆವೆರೆ ಏತು ನೀರು ಬೋಡು ಆತೇ ನೀರು ಮೈತದು ಈ ನಮನೆ ಸಣ್ಣ ಕಡಲೆ ಓ ಬೋಗುಣಿಡು ಒಂತೆ ದುಂಬು ಬೇಸೊಪ್ಪು ಗೇರು ಬೀಜ ಕಾಯದಾರ ಅವೇ ಬೋಗುಣಿಗೆ ಕಡೆದೀತಿನವೇನು ಪಾಡ್ಲೆ
ಇತ್ತೆ ಉಪ್ಪು ಹಣ್ಣಾಗ ಜಾಗ್ರತೆ ಹೊರಪಲ್ಲಿ ಒಂಜಿ ಎಲ್ಲಿಯ ಗೀಸೆ ಚಮಚೆ ದೇಡ್ ಜಾಸ್ತಿ ಉಪ್ಪು ಪಾಡುವಾಡ ಉಪ್ಪು ಕಸಾಪಿನ ಸಾಧ್ಯತೆ ಉಂಡು. ದಾಯಪಂಡ ಈ ಅಟ್ಟಿಲ್ ನೀರುಳ್ಳಿ ಇಜ್ಜಿ, ತಾರ ಇಜ್ಜಿ, ಟೊಮೆಟೊ ಇಜ್ಜಿ. ಈ ಅಟ್ಟಿಲಿಗೆ ಉಪ್ಪು ಜಾಸ್ತಿ ಬೋಡೊಂದಿಜ್ಜಿ. ಇದು ನೀರು ಪಾಡ್ನಾಗಲ ಜಾಗ್ರತೆ ಹೊರಪಲ್ಲ ಒಂಜಾತ್ ಪಾಡುನಿ ಎತ್ತು ದಾಯಪಂಡ ಬಕ್ಕ ಆಜಾವ್ರೆ ಭಾರಿ ಭಂಗ ಹಾಪುಂಡು. ಇತ್ತೆ ಅರೆಪು ನೇಯ್ನು ಬುಡೊಂದು ಬನ್ನಾಗ ಮ್ಯಾರಿನೇಟ್ ಮಲ್ತು ದೀತಿನ ಚಿತ್ತಿನ ಕೋರ್ದ ತುಂಡು ಪಾಡಂಪೊಲೆ. ಇತ್ತೆ ಪೂರೆವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಹದ ತೊಟ್ಟು ಮುಚ್ಚಲ ಪಾಡ್ದು 10 ನಿಮಿಷ ಬೇಯ್ಪಲೆ. ಸುಮಾರು 10 ನಿಮಿಷ ಆಯ್ಬಕ ಮುಚ್ಚಲ ದೆತ್ತು ತೂವನಾಗ ಕೋರಿಲ ಸುಮಾರು ನೀರು ಬಿಡ್ತುಂಡು. ನನ್ನ ದುಂಬು ಒಂಜೇ ಬೇಲೆ ಪಸೆ ಆಜಾವುನ. ಈ ಅಟ್ಟಿಲ್ಡ್ ಕೋರಿ ಬೇಯ್ದನ ಇಜ್ಜ ಅವು ಮುಖ್ಯ ಅತ್ತು, ಪಸೆ ಆಜಿದನ ಇಜ್ಜ ಅವು ಮುಖ್ಯ. ಪಸೆತಂಶ ಸಾಧಾರಣ ಮಟ್ಟ ಆಜೋನ್ ಬನ್ನಾಗ ಒಂತೆ ಪಸೆತಂಶ ಉಪ್ಪನಗನೆ ಕಾಯ ದೀತಿನ ಚಿತ್ತಿನ ಬೇಸೊಪ್ಪು ಬಕ್ಕ ಗೇರ್ ಬೀಜ ಪಾಡ್ಲೆ. ಇತ್ತೆ ಪಸೆ ಸಂಪೂರ್ಣ ಆಜಿಬಕ್ಕ ಸ್ಟವ್ ಬಂದ್ ಮಲ್ಪಲೆ. ಹೇ ಚಿಕನ್ ಉರುವಲ್ ತಯಾರಾತಂಡ. ಈ ರೆಸಿಪಿ ನಿಖಿಲ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತದ ನಮಗ ತೆರಿಪಾಲೆ ಇಂಚ ಆತನ ಪಂಡದು ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 201 ಕಿಲೋ ಕ್ಯಾಲರೀಸ್ ಉಂಡು. ಅಂಚಿನ ನಿಖಿಲಿನ ಕಣ್ಣೆದುರುಡಿತ್ನ ತಟ್ಟೆಡೆ ಸುಮಾರು 1501 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೂಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪನಾಗ ಬರೀಟೆ ಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತರಿ ಮರೆಪಡಿ. ಅಪ್ಪಗ ಏಪ್ಪಲ ಪಸತೆವೆ ನಮ್ಮ ಅಪ್ಲೋಡ್ ಮಲ್ಪನಾಗ ನಿಖಿಲಿ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು. ನಿಖಿಲಿ ಇಷ್ಟ ಏನಲ್ಲ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚಿನ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪಲೆ.